ಮತ್ತೆಂಚಲ್ಲ ಯಾನಂತೂ ಸೂಪರ್ ಬಂಡ ಸೂಪರ್ ಇಲ್ಲ ನಿಖಿಲ್ ಚಾನಲ್ ಕಮೆಂಟ್ ಇಡಲ್ಲೆ ಇಂಕೆ ಗೊತ್ತಿಪ್ಪು ಇತ್ತದ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕು ಫ್ರೆಂಡ್ಸ್ ಬನ್ನಿ 5 4 3 2 1 ಇಂಥ ವಿಷಯದಾಯ್ತು ನನಗೆ ಗೊತ್ತಿದ್ದದ ಫ್ರೆಂಡ್ಸ್ ಇಂಥ ಎಣ್ಣೆಯವ್ರದ್ದು ಮಲ್ಲಕ್ಲೆ ಇಂಟರ್ವ್ಯೂ ಮನ್ಪೇರತ ಅಂಚಾನೆ ಎಲ್ಲಿಯೇ ಜೋಕುಲು ಮನ್ಪುನು ಲಂಡಲ್ಲ ತೂತಾರ ಕಮೆಂಟ್ ಇಡ ಬನ್ನಿ ಇನ್ನು ಯಾನು ಒಂಜಿ ಜನನಿ ಇಂಟರ್ವ್ಯೂ ಮನ್ಪೇರ ಪೋಂದಿಲ್ಲ ಎಂಕ ಪೋಡಿಗ ಒಂದುಂಡು ಇನ್ಸ್ಟಾಗ್ರಾಮ್ ಬುಕ್ ಇಂಟರ್ವ್ಯೂ ಮನ್ಪುರ ಜನ ಇருந்து ನಿಕ್ಲಿಕ್ಕೆ ತೂಲೆ ഞാനെ കൽഫണ്ടിത്തದ ಫ್ರೆಂಡ್ಸ್ ಒಂದು ಆಂಟಿನ ಇಂಟರ್ವ್ಯೂ ಮಾಡ್ಕೊಂಡು ಅವ್ನು ಬೇರೆ ಬೇರೆ ಶಾಪ್ದ ಓನರ್ ಒಂದು ವಾಶ್ ಶಾಪ್ ಒಂದು ಗೊತ್ತಿದ್ದದ ಫ್ರೆಂಡ್ಸ್ ಅವು ಟ್ಯಾಟೂ ಶಾಪ್ ಇತ್ತೆ ನಮ್ಮ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕು ಫ್ರೆಂಡ್ಸ್ ಇರ್ನ ಪುದರ್ ಬನ್ನಿ ಎನ್ನ ಪುದರ್ ಸುರೇಖಾ ಅಲ್ವಾ ಶಾಪ್ ಒಲ್ಪ ಇಪ್ಪುನ ಅಂದ್ರೆ ಇನ್ನು ಗೊತ್ತಿದ್ದದ ಫ್ರೆಂಡ್ಸ್ ಬೇಡನೆ ಕೇಂದ್ರ ಇರ್ನ ಶಾಪ್ ಒಲ್ಪ ಇಪ್ಪುನ ಎನ್ನ ಶಾಪ್ KS ರಾವ್ ರೋಡ್ ಸಿಟಿ ಸೆಂಟರ್ ಮಾಲ್ 3rd ಫ್ಲೋರ್ ಸಿಟಿ ಬಜಾರ್ ದ ಉಲೈಡ್ ಉಪ್ಪುನು ಟ್ಯಾಟೂ ಶಾಪ್ ಮನ್ಪರ ಪ್ಲಾನ್ ಬತ್ತನೆ ಇಂಚ ಎಂಕ್ ಟ್ಯಾಟೂ ಶಾಪ್ ಮನ್ಪೊಡು ಒಂದು ಪನ್ಪಿನ ಪ್ಲಾನ್ ಇಜ್ಜಂಡ್ ಬಟ್ ಯಾನ್ ಕಾಸ್ಮೆಟಿಕ್ಸ್ ಫೀಲ್ಡ್ ಇತ್ತೀನಿ ಎಂಕ್ ಮನ್ಪೊಡು ಪಂದಂಡ ಎನ್ನಂಜಿ ಅಕ್ಕನ ಮಗೆ ಎಂಕ್ ನೇಕೊಂಜಿ ಮಲ್ತೀನಿ ಎಂಕ್ ಸಜೆಷನ್ ಮಲ್ತೀನಿ ಅಂಚೆ ಎಂಕ್ ಮಲ್ಪೊಡು ಪನ್ಪಿನ ಒಂಜಿ ಕ್ರೇಜ್ ಬತ್ತಂಡ್ ಅಂಚೆ ಎಂಕ್ಲಿತ್ತ ಟ್ಯಾಟೂದ ಶಾಪ್ ಎನ್ನೊಂಜಿ ಸಾಧಾರಣ 10-12 ವರ್ಷ ಅಂಡ್ ಎನ್ನ ಟ್ಯಾಟೂ ಶಾಪ್ ಓಪನ್ ಆದ್ ಇತ್ನೆಟ ನಡಪೋಂದುಲ್ಲೆ ಮಸ್ತ್ ಹ್ಯಾಪಿ ಆದುಲ್ಲೆ ಯಾನ್ ಇರಗ ಟ್ಯಾಟೂ ಮನ್ಪೆರ್ ಏರ್ ಮಾತ ಸಪೋರ್ಟ್ ಇಲ್ಲ ಎಂಕ್ ಮಸ್ತ್ ಸಪೋರ್ಟ್ ಪಂಡ ಎನ್ನ ಮಗೆ ಸಪೋರ್ಟ್ ಆಪೆ ಬೊಕ ಎನ್ನ ಅಕ್ಕನ ಜೋಕುಲ್ ಪುರ ಇರ್ ಶಾಪ್ ಮನ್ಪುಲೆ ಆಂಟಿ ಶಾಪ್ ಬುಡೊರ್ಚಿ ಇರಗ ಎಂಕುಲ್ ಪುರ ಉಲ್ಲ ಸಪೋರ್ಟ್ ಮನ್ಪುವ ಪುರ ಅಂದ ಅಕ್ಕನ ಜೋಕುಲ್ ಪುರ ಮನ್ಪೆರ್ ಎಂಕ್ ಜಾತ್ರೆ ಟ್ಯಾಟೂ ಪಡ್ಪೇರೆ ಬಲ್ಲಿ ಅನ್ಪೇರ್ತ ಅಂಗಡಿ ಟ್ಯಾಟೂ ಬರ್ಪವನಲ್ಲ ಜಾತ್ರೆ ಟ್ಯಾಟೂ ಪಂಡವಲ್ಲ ದಾಯ್ತ ವ್ಯತ್ಯಾಸ ಅವು ಪಂಡ ಕೆಲವೆರೆಗ್ ಒಂಜಿ ಪೋಡಿಗೆ ಎಪ್ಪುಂಡು ಜಾತ್ರೆ ದಲ್ಪ ಪಾಂಡ ಕೆಲವೇರು ನೀಡಲ್ಸ್ ಚೇಂಜ್ ಮನ್ಪುಜೆರ್ ಇಂಕ್ ಕ್ವಾಲಿಟಿದ ಪಾಡುಜೆರ್ ಅಂಚ ಪೂರ ಅಂದ್ ಪೋಡಿಗೆ ಎಪ್ಪುಂಡು ಶಾಪ್ ಉಡಾಂಡ ನಮಕ್ ನಮ್ಮ ಮುಲ್ಪ ಹೈಜಿನಿಕ್ ಯೂಸ್ ಮಲ್ಪುನು ಅಂಚ ಕೆಲವೇರೆಗ್ ಅವು ಒಂದು ಉಪ್ಪುಂಡು ಕೆಲವೇರೆ ಟ್ಯಾಟು ಪಾಂಡ ಎಂಕಲ್ ಜಾತ್ರೆ ದಲ್ಪ ಪಾಡ್ನಿ ಇಂಚೆಂಚ ಆತನ ಇನ್ಫೆಕ್ಷನ್ ಆತಂದ್ ಅಂಚ ಪೂರ ಪನ್ಪೇರ್ ಅಂಚ ಕೆಲವೇರೆಗ್ ಅಂಚ ಪೋಡಿಗೆ ಎಪ್ಪುಂಡು ನಮ್ಮ ಜಾತ್ರೆ ದಲ್ಪ ಪಾಂಡ ರೋಡ್ ಸೈಡ್ ಪಾಂಡ ಆ ಟೈಪ್ ಪೋಡಿಗೆ ಎಪ್ಪುಂಡು ನಮ್ಮ ಶಾಪ್ ಪಾಂಡ ಸೇಫ್ಟಿಂದ ಎನ್ವೇರ್ ಆತೆ ಬೊಕ್ಕ ಎಂಕಲ್ ಒಂಜಿ ಇಂಚಿನ ಪಂಡ ಕಸ್ಟಮರ್ ಟ್ಯಾಟೂ ಮನ್ಪೆರೆ ಕುಲ್ಲುನಾಗ ಎಂಕಲ್ ಅಕ್ಕಲ್ನ ಫ್ರಂಟ್ ಡೇ ಐನ್ ಪೂರ ಅಕ್ಕಲ್ನ ನೀಡಲ್ಸ್ ಆವಾಡ್ ಇಂಕ್ ಕ್ಯಾಪ್ ಆವಾಡ್ ಗ್ಲೌಸ್ ಆವಾಡ್ ಪೂರ ಅಕ್ಕಲ್ನ ಎದುರೇ ಓಪನ್ ಮಲ್ತದ್ ಅಕ್ಲೆ ಪಾಡುನು ಬಟ್ ಆ ಯೂಸ್ ಮಲ್ತಿನ ಪೂರ ಥಿಂಗ್ಸ್ ಎಂಕಲ್ ದಕ್ಕುವ ರೋಡ್ ಸೈಡ್ ಎಂಚ ಪಂಡ ಕೆಲವೇರ್ನ ಥಿಂಕಿಂಗ್ ಉಪ್ಪುಂಡು ಆಕಲ್ ನೀಡಲ್ಸ್ ಚೇಂಜ್ ಮನ್ಪುವೆರ ಇಜ್ಜ ಅವೇ ನೀಡಲ್ಸ್ ಪಾಡ್ವೇರ ಕಸ್ಟಮರ್ ಅಂಚ ಪೋಡಿಗೆ ಎಪ್ಪುಂಡು ಅಂಚ ಅದು ಶಾಪ್ ದಾಕ್ಲು ಸೇಫ್ಟಿ ಇಂದ ಎನ್ವೇರ್ ಇತ್ತೆ ಏರಡಲ ಟ್ಯಾಟೂ ಪಂಡ ಸೈಡ್ ಎಫೆಕ್ಟ್ ಉಂಡ ಅವು ಪಂಡ ಎಂಕಲ್ ದಾದ ಪಂಡ ಕಸ್ಟಮರ್ ಡ ಕೇನ್ವ ಶುಗರ್ ಉಂಡ ಹಾರ್ಟ್ ದಾಲ ಪ್ರಾಬ್ಲಮ್ ಉಂಡ ಬೊಕ್ಕ ಇನ್ಫೆಕ್ಷನ್ ಆಪಿನದಾಲ ಪ್ರಾಬ್ಲಮ್ ಉಂಡ ಸ್ಕಿನ್ ಎಲರ್ಜಿ ಉಂಡ ಅವು ಮತ್ತೆ ಎಂಕಲ್ ಕಸ್ಟಮರ್ ಡ ಕೇಂದು ಪಾಡುವ ಅಂಚ ಕೆಲವೇರೆಗ್ ದಾದಾಂಡಲ ಇನ್ಫೆಕ್ಷನ್ ದಾವಡ್ ಸ್ಕಿನ್ ಎಲರ್ಜಿ ದಾವಡ್ ಇಚ್ಚಿಂಗ್ ಪುರಪ್ಪುಂಡು ಕೆಲವೇರೆಗ್ ಇಚ್ಚಿಂಗ್ ಇತ್ತನ ಎಂಕಲ್ ಪಾಡುಜ ಬೊಕ್ಕ ಜೋಕ್ಲೆಗ್ ಎಂಕಲ್ ಫಸ್ಟ್ PU ಹಿಡ್ದು ಬೊಕ್ಕ ಪಾಡು ಎಂಕಲ್ ಟ್ಯಾಟೂ ಎಂಕಲ್ ಕೇನ್ವಾ ಏಜ್ ಕೇನ್ವಾ ಫಸ್ಟ್ PUC ಹಿಡ್ದು ಬೊಕ್ಕ ಪಾಡುವ ಕೆಲವು ಜೋಕ್ಲೆಗ್ ಐಡ್ದುಮ್ ಎಂಕಲ್ ಪಾಡುಜ ಅಂಚ ಕೆಲವೆರೆಗ್ ಅವೇ ಇನ್ಫೆಕ್ಷನ್ ದಾದಾಂಡಲ ಆಪುನ ಇತ್ತಂಡ ಎಂಕಲ್ ಕಸ್ಟಮರ್ ದ ಕೇಂದು ಬೊಕ್ಕ ಎಂಕಲ್ ದುಂಪೋಪಿನಿ ಕಸ್ಟಮರ್ ಟ್ಯಾಟೂ ಮಲ್ಪೆರೆ ದುಂಬು ದಾಕ್ಲ ಹಚ್ಚೆ ಬಡೊಂದಿತ್ತೇರತ ಐಕ್ಲ ನೆಕ್ಲ ವ್ಯತ್ಯಾಸ ಉಂಡದೈತಂಡಲ ಮಸ್ತ್ ವ್ಯತ್ಯಾಸ ಉಂಡು ದುಂಬುದಕಲ್ ಹಚ್ಚದಾದ ಪಾಡುನ್ ಪಂಡ ಈ ನಮ್ಮ ಕಣ್ಣಿಗೆ ಪಾಡುನ ಕಾಜಲ್ನ ಕೈಕ್ ಪಾಡ್ದು ನೀಡಲ್ಸ್
ಅವು ಇಂಚ ಮಲ್ಪುವೆರ್ ನೀಡಲ್ಸ್ ಕೊಚ್ಚೊಂದು ಇತ್ತೇರು ಇತ್ತದಾದ ಪಂಡ ನಮ್ಮ ಇಂಕ್ಡ್ ನೀಡಲ್ಸ್ ಮಲ್ತೊಂದು ಪೋಪಿನಿ ಮಿಷಿನ್ ಮಲ್ತೊಂದು ಪೋಪಿನಿ ದುಂಬುದಕ್ಕಲು ನೀಡಲ್ಸ್ ಕೊಚ್ಚುನ್ ಬನ್ಪೇರು ತುಳುಟು ಕೊಚ್ಚುನ್ ಬನ್ಪೇರು ಅವು ಕಣ್ಣಿಗೆ ಪಾಡ್ನ ಕಾಜಲ್ನ ಕೈಕ್ ಪಾಡ್ದು ಐಟ್ ಇಂಚ ನೀಡಲ್ಸ್ ಇಂಚ ಮಲ್ತೊಂದು ಪೋಪಿನಿ ಅವು ದುಂಬುದಕ್ಲಿಗೆ ಅವು ಎಡ್ಡೆ ಅಂದ್ ಇತ್ತಂಡು ಇತ್ತೆ ಪಂಡ ನಮ್ಮ ನೀಡಲ್ಸ್ ಇಂಕ್ ಪಾಡ್ದು ಮಿಷಿನ್ ಮಂತೊಂದು ಪೋಪಿನಿ ಅಂಚ ಮಸ್ತ್ ಡಿಫ್ರೆನ್ಸ್ ಉಂಡು. ಟ್ಯಾಟೂದ ಪ್ರೈಸ್ ಏತೆ ಸ್ಟಾರ್ಟ್ ಆಗ ಎಂಕಲ್ನ ಪರ್ ಸ್ಕ್ವೇರ್ ಇಂಚ್ಗ್ 500 ದೆಪ್ಪುವ ಕಲ್ಲರ್ ಅಂಡ 600 ದೆಪ್ಪುವ ಬೊಕ್ಕ ಸ್ಟಾರ್ಟಿಂಗ್ ಎಂಕಲ್ 3 ಸ್ಕ್ವೇರ್ ಇಂಚ್ಡ್ ಮಲ್ಪುನು 1500 ಚಾರ್ಜ್ ಮಲ್ಪುವ ಬೊಕ್ಕ ಆಫರ್ ಪೂರ ಎಂಕಲ ಈ ನ್ಯೂ ಇಯರ್ಗ್ ಕ್ರಿಸ್ಮಸ್ಗ್ ದೀಪಾವಳಿಗ್ ಐಕ್ ಪೂರ ಎಂಕಲ್ ಆಫರ್ ಪಾಡುವ ಸ್ಪೆಷಲ್ ಆಫರ್ ಪಾಡುವ 40% 30% ಅಂಚ ಪೂರ ಆಫರ್ ಪಾಡುವ ಎಂಕಲ್ ಕಸ್ಟಮರ್ಗ್ ಅಂಚ ಆ ಆಫರ್ ಪಾಡ್ದಾನ ಕಸ್ಟಮರ್ಲ ಪೂರ ಬರ್ಪೇರು ಖುಷಿ ಆಪುಂಡು. ಕೈ ಟ್ಯಾಟೂನು ಓಯೋ ಪ್ಲೇಸ್ ಪಾಡ್ರೆ ಬಲ್ಲಿ ಅವು ನಿಜವಾದ ಪನ್ಪೇರು ಪಾಡ್ವೇರು ಪೂರ ಪ್ಲೇಸ್ಗ್ಲ ಪಾಡ್ವೇರು ಆಂಡ ಕಣ್ಣದ ಐಬಾಲ್ಗ್ ಪಾಡ್ವೇರು ಟ್ಯಾಟು ಕಣ್ಣದ ಐಬಾಲ್ಗ್ ಅವು ಮಸ್ತ್ ಒಂಚೂರು ಎಫೆಕ್ಟ್ ಆವು ಪಂಡ್ರೆ ಆಪುಜಿ ಕೆಲವೆರೆಗ್ ಐಟ್ ಐಬಾಲ್ಗ್ ಪಾಡ್ನಾಗ ಇನ್ಫೆಕ್ಷನ್ ಪೂರ ಆಪುಂಡತೆ ಅವು ಮೇನ್ ಪ್ಲೇಸ್ ಅಂಡ ಟ್ಯಾಟು ಪೂರ ತಿಕ್ಕಗ್ಲ ಪಾಡ್ವೇರು ದಾಲ ಪ್ರಾಬ್ಲಮ್ ಇಜ್ಜಿ ಐಬಾಲ್ಗ್ ಒಂಚೂರು ಪಾಡ್ನ ಒಂಚೂರು ಡೇಂಜರಸ್ ಬೊಕ್ಕ ಎಂಕಲ್ ಲಿಪ್ ಟ್ಯಾಟು ಐಬ್ರೋ ಟ್ಯಾಟು ಹೇರ್ ಟ್ಯಾಟು ಅವು ಪೂರ ಮಲ್ಪುವ ಎಂಕಲ್ ಟ್ಯಾಟೂ ಪಾಡ್ದ ಇದ ಕೈ ನೆಂಚಕ್ಕೆ ಅವು ಎಂಕಲ್ ಪನ್ಪ ಒಂಜಿ ಟ್ಯಾಟು ಪಾಡ್ದಾದ್ ಒಂಜಿ 3-4 ಡೇಸ್ ಮುಟ್ಟ 5 ಡೇಸ್ ಮುಟ್ಟ ನಂಜಿದ ತಿಂಡ್ರೆ ಬಲ್ಲಿ ನಂಜಿದ ಪಂಡ ಈ ಫಿಶ್ಡ್ ಬರ್ಪುಂಡು ವೆಜಿಟೇಬಲ್ಡ್ ಕೆಲವು ಬರ್ಪುಂಡು ಅವು ನಂಜಿದ ಫುಡ್ ತಿಂಡ್ರೆ ಬಲ್ಲಿ ಬೊಕ್ಕ ಎಂಕಲ್ ಪಾಡ್ದಾದ್ ಒಂಜಿ ರ್ಯಾಪ್ ಮಲ್ತ್ ಕಡಪವ ಆ ರ್ಯಾಪರ್ನ ಪೋದಿಲ್ಲಡ್ ದೆತ್ತದು ಕ್ಲೀನ್ ಮಂತದ್ ಒಂಜಿ ಆಯಿಂಟ್ಮೆಂಟ್ ಬರ್ಪುಂಡು ಫಿಸೋಡಿನ್ ಕ್ರೀಮ್ ಬರ್ಪುಂಡು ಬೊಕ್ಕೊಂಜಿ ವಿಟಮಿನ್ ಇ ಕ್ರೀಮ್ ಬರ್ಪುಂಡು ಅವು ಎಂಕಲ್ ಕೊರ್ಪ ಕಸ್ಟಮರ್ಗ್ ಐನಕಲ್ ಕ್ಲೀನ್ ಮಂತದ್ ಪಾಡೊಂದಿತ್ತು ನಾಂಡ್ ಬೊಕ್ಕ ಅವು ಹೀಲ್ ಆಯ್ ಬೊಕ್ಕ ಒಂಜಿ 7-8 ಡೇಸ್ ಆಯ್ ಬೊಕ್ಕ ಅವು ಹೀಲ್ ಆಯ್ ಬೊಕ್ಕ ಕೆಲವು ಕ್ರೀಮ್ ಇಜ್ಜಿಂದಾಂಡ ಕೊಕೊನಟ್ ಆಯಿಲ್ ಅಪ್ಲೈ ಮಂತದ್ ಬೇತದಾಲ ಪಾಡ್ರೆ ಬಲ್ಲಿ ಕೊಕೊನಟ್ ಆಯಿಲ್ ಅಪ್ಲೈ ಮನ್ಪೊಲಿ. ಇತ್ತ ನಿಖಿಲ್ನ ಅಂಗಡಿಗೆ ಒಂಜಿ ಕಸ್ಟಮರ್ ಬತ್ತಂಡ ಟ್ಯಾಟೂ ಪಾಡ್ರೆ ವಾಪಸ್ ಬರ್ಪೇರ ಅಕ್ಲು ಖುಷಿ ಆದ್ ಬೇತೆ ಕಸ್ಟಮರ್ ನಲ್ಲಿ ಬರ್ಪೇರು ಎಂಕ್ಲೆಗ್ ಟ್ಯಾಟೂ ಇಷ್ಟ ಆದ್ ಬೊಕ್ಕ ಟ್ಯಾಟೂದ ಫಿನಿಶಿಂಗ್ ಮಾತ ತೂಪೇರು ಲೈನ್ ದ ಮತ್ತ ಫಿನಿಶಿಂಗ್ ಮಾತ ತೂದು ಇಷ್ಟ ಅಂಡ ಬರ್ಪೇರು ಬೇತೆ ಕಸ್ಟಮರ್ ಎಲ್ಲ ಬೊಕ್ಕ ಎನ್ನ ಶಾಪ್ಗ್ ರಿಟರ್ನ್ ಮಸ್ತ್ ಜನ ಬರ್ಪೇರು ಹೊರಪಾಡಿನ ಕಸ್ಟಮರ್ ರಿಟರ್ನ್ ಕಸ್ಟಮರ್ ಉಲ್ಲೇರು ಎಂಕ್ ಬರ್ಪೇರು. ಎಂಕಲಿತ್ತೆ ಎಂಕಲ ಚಾನೆಲ್ ಇರ್ನ ವಿಡಿಯೋ ಪಾಡ್ಬ ಏರಂಡಲ ಎಂಕಲ್ನ ವಿಡಿಯೋ ತೂದು ಇರ್ನ ಶಾಪ್ಗ್ ಬತ್ತನೆ ತೈದಂಡಲ ಆಫರ್ ಕೊಡ್ತಾರ ಶುವರ್ ಕೊರ್ಪೆ ನಿಖಲ್ ಕಸ್ಟಮರ್ ನಿಖಲ ಚಾನಲ್ ದ ಪುದರ್ ಪಂಡಲ್ಲ ಎಂಕಲ್ ಕೊರ್ಪ ಆಫರ್ ಕೊರ್ಪ ಅಂಚದಲ್ಲಿಜ್ಜಿ ಕೊರ್ಪೆನ್ ಆಫರ್ ಇರ್ನ ನಂಬರ್ನ ಎಂಕಲ ಚಾನಲ್ ಪಾಡೋಲ್ಯಾ ಪಾಡ್ಲೆ ನಿಖಲ್ನ ಕಸ್ಟಮರ್ ಎಂಕ್ಲೆಗ್ ಬರಡ್ ಖುಷಿ ಆಪುಂಡು. ಇರ್ನ ಟ್ಯಾಟೂ ಪೊನ್ನ ಏರಂಡಲ ಆರ್ಟಿಸ್ಟ್ ಉಲ್ಲೇರ ಉಲ್ಲೇರು ಆಶಿತ್ ರಾಜ್ ಪಂದ್ ಉಲ್ಲೇರು 5 years ಇಂಚ ವರ್ಕ್ ಮಲ್ತೊಂದು ಉಲ್ಲೇರು ಮೂಲೆಲ್ಲೇರು ಆಶಿತ್ ರಾಜ್ ಪಂದ್ ಇರ್ದುಂಬೆ ಆರ್ಟಿಸ್ಟ್ ಎಂಕಲ ಪಂಡ ಫ್ಯಾಮಿಲಿ ಆರ್ಟಿಸ್ಟ್ ಬಕಂಚ ನಂದು ಟ್ಯಾಟೂ ದ ಫೀಲ್ಡ್ ಬರ್ತದ 5 years ಮುಟ ಈ ಶಾಪ್ ಬರ್ತದ 5 years ಅಂಡ್ ಬಕ ಕೋರ್ಸ್ ಮಾತ ನಮ್ಮ ಬ್ಯಾಂಗ್ಳೂರ್ ಮಂದಿ. ಥ್ಯಾಂಕ್ ಯು ವೆಲ್ಕಮ್. ಈತ್ನೆಟ ಎಂದ ಏನೊಂಜಿ ಇಂಟ್ರೊಡ್ಯೂಸ್ ಮಲ್ತಿನಿ ಎಂಕ್ ಮಸ್ತ್ ಖುಷಿ ಆಂಡ್ ವೆಲ್ಕಮ್. ತಿಯಾಕ ಫ್ರೆಂಡ್ಸ್ ಎಂಕೆತ್ತಿನ ವಿಡಿಯೋ ನಿಖಿಲ್ ಓಲಾಡಲ ಕುಡ್ಲಾಗ ಬರ್ತನೆ ಅಂದ ಸಿಟಿ ಸೆಂಟರ್ ಮಾಲ್ಗ್ ಬಲೆ ನಿಖಿಲ್ 3rd ಫ್ಲೋರ್ಗ್ ಬಲೆ ಮಲ್ಪ ನಿಖಿಲ್ ಓಲಾಡಲ ಗೊತ್ತಿಜ್ಜಿಂದ 2 ಆಂಡಲ ಕೇಳಿನ ನಿಖಿಲ್ ಸ್ಟ್ಯಾಟಸ್ ಡಿಫನ್ ವೇರೆ ಮುಲ್ಪ ಸಂತಾನ ಪ್ಲೇ ಶೇರ್ ಪ್ಲೇ ಕಮೆಂಟ್ ಪ್ಲೇ ಲೈಕ್ ಮಾಡ್ತೀವಿ ಬಾಯ್.